ಬರ್ಪೆ ನಮ್ಮ ಡ್ಯಾಡು ನೋಟು ಪೋಯ್ ಬೈಕರ್ ಬನ್ನಿ ಬೈಕರ್ ಪೋಯ್ ಓ ಹೌದು ಇದು ಬಂದಿ ಪೋಯ ಮಲಪೋ ಅಮ್ಮ ಆರು ಒಳ್ಳೆಯದು ಪೋಯದ ಇಲ್ಲ ಬರ್ಪಾಯಕ್ಕ ಸಂದಲೇನಾ ನನ್ನ ಒಂದು ಅರ್ಧ ಗಂಟೆ ಕೂಡ್ಬೋಯ್. ಹಾಯ್ ಗುಡ್ ಮಾರ್ನಿಂಗ್ ಮತ್ತೆ ರೆಗ್ಲ ಇನ್ನಿತ್ತೆ ಕಾಂಡೆನೆ ಇಂಕುಲು ಪಿದಾಡ್ದ ಮಿಗ್ದಿನ ಇಲ್ಲಾರ್ದು ಮಾಮಿನ ಮೆಗ್ಗನಿಲ್ಲ ಪೋಂದುಲ್ಲ ಮಾಮಿ ಅವರುಲ್ಲೇರು ಅಂಚಾಡೆ ಪೋದು ಕಲ್ತಿರ್ದು ಇಲ್ಲಕ್ಕೆ ಪೋಪಿನಿಂದು ಅಂಚೈತೆ ಬಸಟ್ ಕುಲ್ದ ಬಸಟ್ ಪೋಂದುಲ್ಲ ಯಾನ್ಲ ಇದ್ವಿಲ್ಲ ಅಮ್ಮ ಆರ್ನ ಇಲ್ಲಕ್ಕೆ ಪೋಯಿರು ಅಮ್ಮನವಳು ರಿಕ್ಷೋಡಲ್ಪ ಬಿಡ್ದು ಎಂಕುಲ್ ಬಕ್ಕ ಬಸ್ ಬರ್ತೀನಿ. ಪಟ್ಟದಪ್ಪರಲ್ಲಿ ವೀಡಿಯೋ ಕಾಲ್ ದೀಕ್ಷಕ್ಕನು ಎಂಕುಲು ಮಾಮಿನ ಮೆಗ್ಗಿಯನಿಲ್ಲ ಬೈದ ಸಿದ್ದಿನಿಲ್ಲ ಬೈದ ಎಕಡೆ ಮಧ್ಯಾಹ್ನ ಬೈದ ಬತ್ತದು ಸಾಕಾತು ಮತ್ತೆ ಮೂರು ಜೋರು ಬಸ್ಸ ಜೋರು ಬರೋನು ಬಸ್ಸ ಕೋರಿ ಅಂತಂದ್ರಲ್ಲ ರಾತ್ರಿ ಕೋರಿಲ್ಲ ಪುಂಡಿಲ್ಲ ಕೋರಿ ಕ್ಲೀನ್ ಪುರಾಂಡ್ ಮಣಿತಕ್ಕ ನೀರುಳ್ಳಿ ಕಟ್ಟೋಣ ಪೇರು ಆಮೇಲೆ ವಿಡಿಯೋ ಪೂರ ಮಸ್ಕತ್ ಬಿಡ್ಕೋದು ಒಂದು ಪಾಡು ಎಲ್ಲಂಜಿಗೂ ಪಕ್ಕೊಂಜಿಗೂ ಕೋರಿ ಕಚ್ಚಿಪ್ಪು ಅದಲ್ಲ ಚೋಣಸ್ ಮಲ್ತಂದ್ರಲ್ಲ ಎಂಚಂದೆ ದೊಡ್ಡನ ಕಚ್ಚಿಪ್ಪು ಎಟ್ಟಾಯ್ತು ನಿಮಗೆ ಖಾರ ಆತನ ಅದಕ್ಕೇನು
ಆ ರೇಟ್ ತೆಗೆದು ಜಂಗ್ದೆ ಕ್ಲೀನ್ ಮಲ್ಪನಾಗ ಕರೆಕ್ಟ್ ಇದ್ದೀನಿ ಮಾಸ ಎಂಗ್ಲಿಂಗ್ ಗೊತ್ತುಂಡ ಮೂಜಿ ಮೂಜಿ ಪೊಣ್ಣು ಮೂಜಿ ಆಣಿ ಅನಿಂಚೆ ಪಡೋನು ರಾಧಿಕಾ ಇಜ್ಜಲು ದೀಪಿಕಾ ರಾಮ ಲಕ್ಷ್ಮಿ ಪುಷ್ಪ ರಾಮಲಕ್ಷ್ಮಿ ರಾಮ ಬಾಬಾ ಇದು ಪುಷ್ಪ ಒಂದು ಲಕ್ಷ್ಮಿ ಗುಡ್ಡಾಡ್ ಗೊತ್ತಿದೆ ಮಾಮಿ ಗುರು ನಮ್ಮ ಸರು ನಮ್ಮ ಆಯ್ ಮನೆ ಬ್ಯಾಪ್ ನಿಂಟು ರಾಮ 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 ಜಯ ರಾಮ ರಾಮ ಇದು ಮೂಜಿ ಬಣ್ಣ ಮಮತಾ ಗೀತಾ ಅನಿತಾ ಕುದುರೆ ವಿಡಿಯೋ ನೆನ್ಪೋಡು ಉದಾರಂಗೆ ಎದ್ದೆದಿತ್ತೇವೆ ಮಮತಾ ಗೀತಾ ಅನಿತಾ ಅನಿತಾ ಲಾಸ್ಟ್ ಅಂತ ಮಾತಾಡ ಸಿಂಧು ಬಕೋಡ ಮೂಜಿ ಆನಂದ ಗೀತಕ್ಕ ಬರಲತ್ತ ಅಮ್ಮನ ಜನ ಮಮತಾ ಗೀತಾ ತುಕಾರಾಮ ಕರುಣಾಕರ ಮತ್ತೆ ಗೀತ ನಮ್ಮ ಅವರ ಕಾಡಿದ್ರೆ ನಿನ್ನ ಗೀತಾ ಮಾತ್ರ ಒಲಾಪದರ ಕೇಂದ್ರಿಲ್ಲ ರಾಮ ರಾಮ ಜಾಮ್ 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 ಪೋಪಿನೆಕ್ ಗುರೆಪ್ಪು ನಾವು ಹಾ ಇರಂತಲೇ ಬರ್ಪ ಬಾಯ್ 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 చాలా ഉണ്ട് ಎಂಕುಲಿತ್ತ ಪೋಪಿನಿಲ್ಲ ಮಂಜೇಶ್ವರ ಕಾಂಡೆ ಕಾಂಡೆ ಬಿದ್ದಾಡಿ ಶಾಲೆ ಜನ ಸ್ಟಾರ್ಟ್ ಆಗ್ಬಿಡಿಯಾ ನಾವು ಬೇಗ ಬರ್ತೀನಿ ಅಂತ ತೇತ್ ನೋಡ ಪುರ್ಚೆ ಅಲೆ ಕರ್ದ ದೆಪ್ಪು ಏರು ತೇ ಪೊರ್ಚಿಯಾ ಮೂಳು ಜಪ್ಪುನಾಗನ ನೆಟ್ ಪಾಡ್ಲಿ ಒಂದು ಸ್ಕೂಲ್ ಮೊಂಟೆ ಪದವ ಸ್ಕೂಲ್ ಅತ್ತೆ ಅವು ಅಂಗನವಾಡಿಯಾ ಒಂದು ಕಾವು ಅಂತೀನಿ ಪೆಪ್ಸಿ ಎಂಕುಲು ಹೊಸಂಗಡಿಗೆ ಪೋಪಿನ ಬಸ್ ಕಾತು ಒಂದುಲ್ಲ ಹೊಸಂಗಡಿ ಬಸ್ ಬತ್ತೋಡು ಅವಕ್ಕಿಲ್ಲ ಬೋದು ಮಲ್ಪ ಬಸ್ ಕಾಪುನತ್ತ ಇದು ಬಸ್ ಬತ್ತನ ಧರ್ಮ ಊರಲ್ಲಿ ಆತ ಅಲ್ಲ ಬಸ್ ಬತ್ತುಂಡ ಬಿರಿಯಾನಿ ಅಡಿಗೆ ತಿಕ್ಕಂದು ಅಡಿಕೂರ್ದ ಏನು ನೋಡ್ರು ಎಂಟಿನ ಪನ ಇದು ಏನಡಯ ಬುಕ್ ನೋಡ್ರಿ ಬನ್ನಿ
ಬಸ್ಡ್ ಜತ್ತದಿತ್ತೆ ಅಂಕುಲು ನಡತೋ ಒಂದು ಪೋಂದಿಲ್ಲ ಇಲ್ಲಾಕ. ಕಲ್ಲು ತಿತ್ತೀರಿ ಗಾಡಿ ಬರೇವಲ್ಲಿಂದ ಯಾರ ಒಂಚೂರು ಒಂದದೇರಿ. ಹ್ಞೂ ఇంచినే ఆడేముంటే పాడుతుంది ఈ పక్కడ వేసి మరి తిన్నా ఉంತು ಓಡೆ ಕೊಡ್ತೀವಿ ಪಪ್ಪಿನಿ ಫಸ್ಟ್ ಟೈಮ್ ಆಯ್ತು ನಡಪುನು ರಿಕ್ಷಾಡ್ ಪೋತ್ ಪೋತ್ ಅಭ್ಯಾಸ ಗಾಡಿ ಇಲ್ಲ ರಿಕ್ಷಾ ಮೂಲಪುರ ಪೋತುನು. ಹಬ್ಬ ಎಂತ ಇಲ್ಲು ಮುಟ್ಟಿಯ ಸಾಕ. ಹಾಗೆ ಅಂತ ಬಂದ್ರೆ ಏನಂದೇ ಇಲ್ಲ ಕಂದೆ ಓ ಯಾನ್ ತೂತೇನತ್ತೆ ಓ ದೇವರೇ ಪ್ಲಾಸ್ಟಿಕ್ ಬಾಲ್ದಿದ ತೋರ್ನಲ್ಲ ಅವ ಸೆಟ್ಟಿನ ಅಂಗಡಿ ಹತ್ರ ನಿಂಗ್ಕೊಂಡು ಒಳ್ಳೆದು ಎಣ್ಣೆ ಬಾಪುದೇ ಉಡ್ಡಂಡು ಕ್ಲೀನ್ ಅಂತ ದೆಕ್ಕದಲ್ಲ ದೀತೆ ಆಯ್ತ ಗಲ್ದು ಲೆಪ್ಪೇರ ಮಣ್ಣನೆ ಸೋಕಡೆ ಕ್ಲೀನ್ ಅಂತ ದೀತಿದ್ದಿಲ್ಲ ಬಾಲ್ದಿನ ದಿಕ್ಕಿಲ್ಲ ಯಾರು ಕಣ್ಣ ಇನ್ನು ಆಯ್ನು ಕೊಂಡದ ಆಯ್ನು ಕೊಂಡನ ಬಿರೋಂಡ್ರೆ ನೆನೆ ಎಡ್ಡೆ ದಿಕ್ಕಿಲ್ಲ ಗುಲಾಯ್ದಿ ಇಲ್ಲ ಅಂದ್ರೆ ದಿತ್ತೇನೆ ಬೋರ್ಡನ ನಾವು ರಾಣಿ ಮಾಡದಡಿ ಅನ್ಮನಾಗ ಅದಕ್ಕೆ ಸ್ವಲ್ಪ ಹೊಸ ಮಾಡ್ತಾರೆ. ಕೈ ಕಾಕೊಂಡು ಮಕ್ಕಳೇ
dalam, di dalam. Saya butuh di itu besar di bombe, ini dalam. Ini betul ini, kurang. Ini ada light, lekat light pada cara. Light pada cara ni lekat. Kita light ni juga betul. Light ini, cete light. Jadi lakukan. Mana juga ini? Aku lekat boleh ya klik mata. Oh, tiu jumpa pun ni. Apa betul? Mana? Ada ini ada kecil ni, ada. Ini radi pun pakai tadi. Karan ni kan. Besok kamu untuk jadi jalan. Ini nanor karam. Jangan, wajar. Kalau dah tahu. ఒక్క డిమాండ్ జాస్తి అయితే ಅವು ತಾಳಂದಿ ಲೆಕ್ಕ ತೊಟ್ಟೆ ಕಟ್ಟಾರೆ ಪುನದಿ ಅವು ತಾಳಂದಿ ಲೆಕ್ಕ ಐಕ್ ಉಂದು ಕಟ್ಟುವಿರು ತೊಟ್ಟೆ ಬಂಡ ಅವು ಜಲ್ಲಿ ನಮ್ಮ ಅವೊಂದು ಬರ್ಪುಣತಿ ಬಲ್ಲೆದ ಒಂದು ತಲಕ ನೆಟ್ಟಿಡ್ ಅಂಚಿನೇನು ಕಟ್ಟೋನು ತೆಲ್ಪುದ ಎಂಕುಲು ತೋಟ ಪೋವಂದಿಲ್ಲ ತೋಟೋಡು ಮರ್ದು ಬಿಡೊಂದಿಲ್ಲ ರಂಚ ತೋಟಕ್ಕೆ ಹೋಗ್ತೀನಿ ಎಂಕಲ್ನ ತೋಟ ತೋಜ ಬೊಮ್ಮುಲಿಯತ್ ನಾಯಿಲುಲ್ಲ ಬರ್ದುಟ್ಟು ಇರುಂತು ದೊಡ್ಡಲ್ಲಿ ಪೂ ಉದ್ದು ಪೆರಂಗೈ ತುಲ್ಲ ಮೊಲ ಮೊಲ್ಲ ಪೆರಂಗೈ ಮೊಲ್ಲ ಉಂಟು ಪೆರಂಗೈ ಮುಟ್ಟೊಡ್ಚಿ ಉಂಟು மூணு பறந்து பெருங்கை ಓ ಕಂಗ ಮಗಳು ಕಟ್ಟ ನೆಕ್ ನಾನ ಬಿಡೋಡ ಅವ್ರು ನಾನ ಬಿಡೋಡ ನೆಕ್ ಅವನ ಪೆರಂಗಾಯಿ ತಿನ್ನೋದು ಯಾಕೆ ಒಂದು ಪೆರಂಗಾಯಿ ತಿನ್ನೋದು ಮರ್ತು ಬಿಡ್ತಿದ್ದದ್ದು ಕಾಲ್ನಂಡು ಒಣ ಕೂಡ ಉಂಡು ಜಾನ್ ಬನ್ನಿ ನೀರು ಪೋಪದಾಗಿದೆ ನಿತ್ಯ ಪೋಪು ಜಾನ್ರಿ ಜಾನ್ ಪೋಪೆ
ದಾಟ್ ತೋಡು ನೀರೆಜ್ಜಿ ಅಂಚಿನ ತೋದಿದೆ ಅದೇ ದಾಟ್ ಮಾಡ್ತಾರೆ ಓಡಿ ಓಡಿ ಜಾ ತೋಡುಗ್ಗೆ ಜಂಡು ಒಂದಲ್ಲ ಒಂದು ಮೆಲ್ಲ ಜೋಡದಿ ಮಿತ್ತಿದ್ದು ಜೋಡು ಪೊಳೆ ಜಂಡೆ ಒಳ್ಳೆ ಅದು ಮಲ್ತಿಂದು ಮಣ್ಣು ಐತೆ ಮೆಲ್ಲ ಮೆಲ್ಲ ಪೋ కుండదాన్ని రోజుండా పోతే ಬಾರು ಏನಲ್ಲ ನೀರು ಬಳಂಕಿ ಬಲ್ದೆ ಅಲ್ಲ ಕೊಡ್ತೀನ ಆಳಾಪನ ನಿಂದೆ ಅವು ಪುಡಿಯ ಚೋಕ್ರ ರುಜ್ಜದಾಗ దే పోండి బొల్లు మూలుల్లే బలా ఇంచి బలా ಇಡಲ್ಲ ಇಡಲ್ಲ ಯಾವ ಬಲಪ್ಪ ಯಾರನ್ನ ಸತ್ತುದು పోయిన ಹೆಂಗ್ ಬರ್ಪ ಇವಾಗ ಜೈದಿಂದೆ ಪಾಡ್ಲೈತೆ ಬಗ ನೀನು ನಾವು ಚಪ್ಪಲ್ ಇದ್ದಂಡ ವೈಟ್ ಕಲರ್ದ ಹೈಟ್ ಪಾಡಂದ ಶೂ ಪಾಡ ಇದ್ದ ವೈಟ್ ಕಲರ್ ತಂದಿದ್ದಂಡ ಎಂಕುಲು ಇತ್ತೆ ತೋಟೋಡ್ದು ಇಲ್ಲಕ್ಕೆ ಪೋವೊಂದುಲ್ಲ ಅಂಚನೇನಿತ್ತ ಲಾಗ್ನ ಇಡೆಗೆ ಎಂಡ್ ಮಲ್ತೊಂದುಲ್ಲ ನಾನು ನೆಕ್ಸ್ಟ್ ಲಾಗ್ ಹೊಡ್ತಿಕ್ಕುವ ಇದ ಮುಟ್ಟ ಏರ್ಪುರ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ತಿದ್ದಾರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಸಪೋರ್ಟ್ ಮಲ್ಪಲೆ ಓಕೆ ಥ್ಯಾಂಕ್ ಯು
ಬಾಯ್ ಬಾಯ್.